ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ಬಿಜೆಪಿ ಮುಖಂಡರು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ನ ಬೋಳ್ಯಾರ್ದ ಇಲ್ಲಡು ಗೋಪೂಜಾ ಕಾರ್ಯಕ್ರಮ ದೀಪಾವಳಿ ದಿನ ಬುಧವಾರ ಕಾಣ ನಡೆತಂಡು. ತಂಕ್ಲೆನ ತೋಟದ ಇಲ್ಲದ ಪೆತ್ತ ಕೈಕಂಜಿ ಗಿಡದಿರ್ಲೆಗ್ ಪೂಜೆ ಸಂದಾಯನ ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಪೆತ್ತ ಕೈಕಂಜಿಲೆಗ್ ಪೂಜೆ ಸಂದಾವನವು ವಿಶೇಷ ಭಾಗ್ಯ ಪರಿಸರದ ಕೈತಲ್ದ ಮಾತಾ ಬಂದಲು ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ಪಂಡ ತೆರಿಪಾಯಿರು. ವಿಶೇಷವಾದ ದೀಪಾವಳಿದ ಈ ಪೊರ್ತುಡು ಗೋಪೂಜೆದಾನಿ ಮಾತ ಇಡೀ ನಮ್ಮ ದೇಶರಿತ್ತಿನಾಗ್ಲೆಗ್ ವಿದೇಶರಿತ್ತಿನಾಗ್ಲೆಗ್ ನಮ್ಮ ಮಾತೆರೆಗ್ಲ ವಿಶೇಷವಾದ ಶುಭಾಶಯ ಕೊರೊಂದು. ಇನ್ನು ಗೋಪೂಜೆನ ಮಾತೆಲ್ಲ ಒಟ್ಟಾದು ಒಂಜಾದು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಅವು ಜಾತಿ ಮತ ಭೇದಜ್ಜಂದ ಶ್ರೀಮಂತ ಬಡತನ ಅಂತರಿಜ್ಜಂದ ನಮ್ಮ ಮಾತ ಭಾರತಾಮೆನ ಜೋಕುಲು ನಂಗೆ ಹಿರಿಯಾಗಲು ಸಂಸ್ಕಾರ ಕೊಡ್ತೇವೆ, ಸಂಸ್ಕೃತಿ ಉಂಡು. ನಮ್ಮ ಬಾಯಿ ಬರಂದನಂಚಿನ ಕಂಜಿ ಕೈ ಕಂಜಿಲೇನು ಸಾಂಗ್ ಕೊಡು ನಮ್ಮ ವೇದಿಕೆರು ಮಾತೆಲ್ಲ ಪನ್ಪೇರು ಪೆತ್ತ ಸಾಂಗ್ ಕೊಡು, ಬೋರಿ ಸಾಂಗ್ ಕೊಡು, ಐನುವರಿ ಪೋಡು ಒಂದು ಆಂಡ ಆ ಊರ್ದ ಪೆತ್ತಲೇನು ಪೆತ್ತಲೆನಾದಿಪ್ಪು, ಆ ಬೋರ್ಲೆನ ಆದಿಪ್ಪು, ಆ ಕಂಜಿಲೆನ ಆದಿಪ್ಪು ಸಾಂಕುನ ಭಾರಿ ಭಂಗದ ಪ್ರಶ್ನೆ. ಇನಿ ನಮ್ಮ ಕಿದೆಟ್ಟು ನಮ್ಮ ತೋಟೋಡು ಭಾರಿ ಪೆತ್ತಲು ಕಂಜಿಲು ಬೋರ್ಲು ಮಾತೆಲ್ಲ ಪ್ರೀತಿರು ಸಾಂಕುವ. ಇನಿ ಗೋಪೂಜೆದಾನಿ ವಿಶೇಷವಾದ ಈ ಊರ್ದಕ್ಲು ಮಾತೆಲ್ಲ ಬತ್ತದು ಐನು ಭಾರಿ ಶೋಕರು ದೆಕ್ಕದು ಐಕ್ ಪೂತಮಾಲೆ ಪಾಡ್ದು ಐಕ್ ಆರತಿ ಪತ್ತದು ಐಕ್ ಕುಂಕುಮ ಪಾಡ್ದು ಆ ಪೆತ್ತದ ಆಶೀರ್ವಾದ ದೆತೊನ್ನಿ ಪಂಡಂದ ಐತಾತ್ ಮಲ್ಲ ಭಾಗ್ಯ ಐತಾತ್ ಮಲ್ಲ ಪುಣ್ಯದ ಅಲೆಚ್ಚಿ ಐಕ್ ಪೂತಮಾಲೆ ಪಾಡ್ನಾಗ ಅವು ಐಕ್ ನಮ್ಮ ದೋಸೆ ಕೊರ್ನಾಗ ಅವು ತಿನ್ಪುನಾಗ ಅವು ಅನ್ಪುನ ಪ್ರೀತಿ ವಿಶೇಷವಾದ ಒಂಜಿ ವಿಶೇಷವಾದ ಘಟನೆ ನಂಗೆ ತೋಜುಂಡು. ನಂಗೆ ನೆತ್ತ ಪ್ರೀತಿ ನಂಗೆ ನೆತ್ತ ಪೊರ್ಲು ನೆತ್ತ ಒಂದು ತಿಗನ ನಾನು ನಮ್ಮಾತ ನೆಮ್ಮದಿ ನಮ್ಮಾತ ಸುಖ ಬೇತೆಯರಗಳ ಇಜ್ಜಿಂದು ಒಂಜಿ ಇಲ್ಲಲ್ಲಿ ಒಂಜಿ 10 ಕೈಕಂಜಿಲೇನು ಸಾಂಕಂದ ಅವು ಭಾರಿ ಮಲ್ಲ ದೇವಸ್ಥಾನ ಕಟ್ಟದ ಬ್ರಹ್ಮಕಲಸ ಮಂತನಾತೆ ಪುಣ್ಯ ಪಂಡದು ಹಿರಿಯಕಲು ಪಂಪೇರು ಸತ್ಯ. ಇನ್ನು ಏತ ಜನಗಳು ಬರ್ಪೇರಿ ಪೆತ್ತದ ಕಾರ ಪತ್ತದ ಆಶೀರ್ವಾದ ದೆತ್ತೋನಾರೆ ನಮ್ಮ ಪೆತ್ತ ಆ ಕಂಜಿ ಪಾರ್ದನ ಕಂಜಿಲೇನು ತುಯ್ಯಾರೆ ಆ ಪೆತ್ತಾಗೆ ಬರ್ತದೆ ಬೇತೆ ಬೇತೆ ಪುಂಡ್ಯ ಅವು ಅಂದ ಕೊರ್ಪುಣ ನಂಗೆ ಅತ್ಯಂತ ಖುಷಿ ಆಪುಂಡು. ನಮ್ಮೊಂದು ಗೋಶಾಲೆ ಹತ್ತು ಆಂಡ ಗೋಶಾಲೆ ಹತ್ತು ನಾನಲ್ಲ ಭಾರಿ ಕೈಕಂಜಿಲು ನಮ್ಮೊಟ್ಟಿಗೆ ಉಂಡು. ಆ ಕೈಕಂಜಿಲ ಪ್ರೀತಿ ಕಾಂಡೆ ಬಣ್ಣಗ ಆ ಪೆತ್ತ ಆ ಕಂಜಿ ಆ ಬೋರಿ ಅರೆದುನ
ಪೋನಾಗ ಅರೆದುನಾಗ ನೇನು ತೂನಾಗ ಒಂಜಿ ಇಡೀ ಸಮಾಜ ನಮ್ಮನ್ನು ಪ್ರೀತಿ ಮನ್ಪುಡು ಬಂದ್ಬಿಟ್ಟು ತೋಜುಂಡು ಇನ್ನು ಈ ಗೋಪೂಜೆದ ನೀ ಮಾತೆರೆಗಳ ಶುಭಾಶಯ ಕೊರೊಂದು ಭಾರಿ ಶೋಕುಡು ಪೂಜೆ ಅಂಡು ಮಾತೆರ್ಲ ಬೈದರು ಐತ ಒಟ್ಟಿಗೆ ಕಂಬಳದ ಎರಳುಲ್ಲ ಆ ಕಂಬಳದ ಎರಳೆದ ವಿಶೇಷತೆ ಎಂಜಿನ ಬಂದಂದ ಅವು ಪೋಯಿನವಳು ಬತ್ತಿನವಳು ಬಂಗಾರದ ಪದಕ ಬರಡು ಪನ್ಪುನ ಇಡೀ ಊರ್ದಕ್ಲ ಆಶಯ ಲೆಕ್ಕ ಐಕ್ಲ ಇನ್ನೆ ಪೂಜೆ ಮನ್ಪುನಾಗ ಐಕ ಆಯ್ನಂಚಿನ ಪ್ರೀತಿ ಅವು ನಮ್ಮ ಕೈತಲ್ ಬತ್ತು ಉಂಟು ನಂಚಿನ ಪೊರ್ಲು ಐಕ ಪೂತಮಾಲೆ ಪಾಡ್ದು ಐನು ಮೀಪದು ಐಕಿಲ ಕುಂಕುಮ ಪಾಡ್ದು ಐಕ ಗಂಧ ಮಾತ ಪಾಡ್ದು ವಿಶೇಷವಾದ ಐಕ ಪೂಜೆ ಮನ್ಪುನಾಗ ಆ ಭಾಗ್ಯ ನಂಗೆ ತಿಕ್ಕನತ್ತ ದೇವಿಯರು ಒದಗಾದಕೋರು ಇರತ್ತ ಊರ್ದ ಹಿರಿಯಕ್ಲ ಮಾತು ಆಶೀರ್ವಾದ ತಿಕ್ಕನತ್ತ ಅದು ಪನ್ಪುನ ನಮ್ಮಿನಂಚಿನ ಮಾತು ದೇವನ ಆಶೀರ್ವಾದ ತಿಕ್ಕಡು ನಾನಾತ ಕಂಜಿ ಕೈ ಕಂಜಿಲೇನು ಸಾಂಕು ನಂಚಿನ ಭಾಗ್ಯ ನಂಗೆ ಬರಡು ಓಲಾನ್ಲ ಕಂಜಿ ಕೈ ಕಂಜಲೇನೆ ಪಾಪ ಬೇತ ನೆಕ್ಕೆ ಕೊರ್ಪು ನೆಡ್ದು ನಂಗೆ ತೀರ್ನಾತ್ ಆ ಏರೆರಡ ಸಾಂಕ್ಯರ ಸಾಧ್ಯತೆ ಉಂಡ ಅಕ್ಲ ಸಾಂಕಡೆ ಪಂಡದು ಸಾಂಕು ನಂಜ ಅವಕಾಶ ಒದಗದು ಪಂಡದು ದೇವರೆಡ ಪ್ರಾರ್ಥನೆ ಬೈದಿನಕ್ಲಿಗೆ ವಿಶೇಷವಾದ ಮಾತೆರೆಗಳ ಅಭಿನಂದನೆ. ಕೋಯಿನವರು ಬತ್ತನವರು ಮಾತಾಡಿಲ್ಲ ಬಾಯಿ ಬರೋದು ರೈತರಿಗೆ ಬೆಂಕಿನಟ್ಲಿಗೆ ಅವರು ತೆಂಗಿಡಪ್ಪನಟ್ಲಿಗೆ ಅವರು ಧಾರ್ಮಿಕ ಹಾಲಾಗಿ ತೊಂದರೆ ವಾದ ಇತ್ತಿನಲ್ಲಿ ನಾನು ಕಲ್ಪರಾಜರು ಗ್ರಾಮ ದೇವರ ಜನ ಸೋಮನಾಥ ದೇವರು ನಾಗರ ದೇವರ ಸೋಮನಾಥ ದೇವರು ಕಿನ್ನಿಮಾನಿ ಪೂಮಾನಿ ನಾಗದೇವರ ನಮ್ಮದು ಲಕ್ಷ್ಮೀನರಸಿಂಹ ದೇವರು ಗ್ರಾಮ ದೇವರ ಮುಂದಿತ್ತಾಯ ದೇವರು ಅಂಚನೆ ಅಜ್ಜಿ ಕೊರಗಜ್ಜಿ ಮಾತ ಗಿರವು ನಮ್ಮ ಮುಂದೆ ಗೊತ್ತಿನ ದಿನ ಕೊರಕಿನ ದಿನ ಒಳ್ಳಾತಿ ಅಂಜನೆ ಮಾತಾ ಧರ್ಮದ ದೇವರ ಆಶೀರ್ವಾದ ಇರ್ತದೆ ಪತ್ತನ ಮುಟ್ಟನ ಮಾತ ಒಂದಾಟ ಪದಕ ಬರ್ತದೆ ಈ ಊರಿಗೂ ನಮಗೆ ಮಾತೆರೆಗಳ ಕೀರ್ತಿ ಬರ್ತನ ದಿನ ಆ ಎಲ್ಲದರ ಇದರ 4 ಕಿಲೋ ಹಾಕಲಿಕ್ಕೆ ಐತೊಟ್ಟಿಗೆ ಬೆಂಬಲಿಗೆ ಮಾತೆರೆಗಳ ಶಕ್ತಿ ಕೊರಕಿನ ದಿನ ನೀವು ಕೊರಗೆ ಬಂದ ದೇವರಿಗೆ ಪ್ರಾರ್ಥನೆ. ಯಾರ್ದ ಸಾಹೇಬರೇ
ಸಂತೋಷ್ ಕುಮಾರ್ ರೈಕ್ಲೆನ ಇಲ್ಲದಕ್ಲು ಬಂಧುಲು ಪರಿಸರದ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.